ನಾಗ ಬರ್ಸ ಬರ್ಪುಂಡಿಗೆ ಶೋಕಾದ ಬಟ್ರೆ ಫಸ್ಟ್ ಎಂಕಲ್ ಪ್ರೋಗ್ರಾಮ್ದ ಉಲೈಪ ಒಂದಲ್ಲ ಫಸ್ಟ್ ಒಂಜಿ ಬಂಜರ ವನಸುಮಂತ. ನಮಸ್ಕಾರ ಮಾತಿರಿಗಲ ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನೆಲ್ಗೆ ಮಾತಿರಿಗಲ ಸ್ವಾಗತ. ಇನಿ ಎಂಕಲ್ ಉಂಡತೆ ಟೌನ್ ಹಾಲ್ ಕುಡ್ಲಗ್ ಬೈದ ದಾಯ ಪಂಡ ಇನಿ ವಿಜಿನಾಕಲ್ ಅನ್ನಟ್ಟೆ ಡ್ಯಾನ್ಸ್ ಕಾಂಪಿಟೇಷನ್ ಉಂಡು ಅಂಚ ಎಂಕಲ್ ಬೈದಿನಿ. ಯಾನ್ ಮೇಯ್ನ್ ಆದ ಬ್ಯಾಂಗ್ಳೂರ್ದು ಸಡನ್ ಆದ ಬರ್ರ ರೀಸನ್ಲ ಒಂದುವೆ ದಾಯ ಪಂಡ ನಮ್ಮ ಬ್ಯಾಂಗ್ಳೂರ್ದ ಯುವವಾಹಿನಿ ಘಟಕ ನೆಟ್ಟೆ ಕುಡ್ಲಡು ಬತ್ತದು ಡೆನ್ನ ಪನ್ಪುನ ಪ್ರೋಗ್ರಾಮ್ಡು ಪಾರ್ಟಿಸಿಪೇಟ್ ಮಂತೊಂದುಲ್ಲೆರ್. ಐಕೋಸ್ಕರ ಯಾನ್ ಪ್ರೋಗ್ರಾಮ್ ತೂವರ ಪಂದು ಯಾನ್ ಸಡನ್ ಆದ ನಮ್ಮ ಊರಿಗೂ ಬತ್ತೀನಿ. ಅಂಚ ಊರಿಗೂ ಬತ್ತಿನಿರ್ದಾತ್ರ ಅಯ್ಯೋ ಕೇನುಜಿ ಅಂಚ ಪ್ರೋಗ್ರಾಮ್ ತೂವರ ಊರಿಗೂ ಬತ್ತಿನಿರ್ದಾತ್ರ ಇಂಕೆಲ್ಲ ನಮ್ಮ ಪುರಲ್ದ ಪುದ್ದರ್ಲ ತಿಕ್ಕೊಂಡು ಅಂಚ ಮಸ್ತ್ ಖುಷಿ ಇತ್ತಂದೆ ಯಾನ್ಲ ಆಂಟಿಲ್ಲ 2 ಜನ ನೆಟ್ಟೆ ಬೈದ ನಾನು ಇತ್ತ ಟ್ವಿನ್ ಸಿಸ್ಟರ್ ನೆಟ್ಟೆ ಜಾಯಿನ್ ಆಯಿರೋಡ್ಲಲ್ಲ ಮೊಕ್ಕಲ್ ನಮ್ಮ ಪ್ರೋಗ್ರಾಮ್ ಸ್ಟಾರ್ಟ್ ಆಪು ನೀವು 3 ಗಂಟೆಗೆ ಅಂಚ ಎಂಕಲ್ ಆತ್ ನೆಟ್ಟ ಒಂತ ನೆಟ್ಟೆ ಬೇತ ಪ್ರೋಗ್ರಾಮ್ಸ್ ತೂದು ನೆಟ್ಟೆ ಒಂಚೂರು ತಿರ್ಗದು ಬೊಕ್ಕ ಎಂಕಲ್ ಅಲ್ಪ ಉಲಾಯ್ಬೋದು ಮೊಕ್ಕಲ್ನಲ್ಲ ಪ್ರೋಗ್ರಾಮ್ ತೂಕ ಪಂದುಲ್ಲ ಅಂಚ ಮಾತೆಲ್ಲ ಆಲ್ ದ ಬೆಸ್ಟ್ ಬಂದ್ಲೆ ಮೊಕ್ಕಲ್ನ ಪ್ರೋಗ್ರಾಮ್ಸ್ ಮೊಕ್ಕಲ್ ಕಲ್ತಿನ ಡ್ಯಾನ್ಸ್ ಪ್ರತಿ ಒಂಜಿಲ್ಲ ಪುರ್ಲಾವಡ್ ಪಂದ್ಯ ಅನ್ಕೇನೊಂದಿಲ್ಲ ಮೊಕ್ಕಲಿಗಿಲ್ಲ ಪ್ರೈಸ್ ತಿಕ್ಕಡು ಪಂದ್ಯ ಅನ್ಕೇನೊಂದಿಲ್ಲ ಬೊಕ್ಕದ ಆಲ್ ದ ಬೆಸ್ಟ್ ಯುವವಾಹಿನಿ ಬೆಂಗಳೂರು. ಆಕಲ್ ವೀಡಿಯೋ ಎರಡು ಆಕಲಿಗೆ ಬೊಕ್ಕ ವೀಡಿಯೋ ತುನ ಗೊತ್ತಾವು ಯಾನ್ ಆಕಲಿಗೆ ಎತ್ತ ವಿಶ್ ಮಂತ್ ದೆಪಂದು ದೆಪಂಡು ಇತ್ತಕ್ಲು ನೆಟ್ಟೆ ಇಜ್ಜೇರು ಆಕಲ್ ದೂರನ ಪ್ರಾಕ್ಟೀಸ್ ಪೋತೆರ್ಗೆ ಅಂಚ ಎಂಕುಲ ಎತ್ತಪ್ಪುನಿ ಎಂಕಲ್ ನಾನು ಪೋದು ಅಂತ ಪೊರ್ತು ತಿರ್ಗದು ವನಸಾದು ಬೊಕ್ಕ ಆಕ್ಲೆಗ್ ಎಂಕಲ್ ತಿಕ್ವ ಅಡೆಮುಟ ಏರ್ಲ ವೀಡಿಯೋ ಸ್ಕಿಪ್ ಮನ್ಪೋಚಿ ಕಾತೊಂದಪ್ಪಲೆ ಫಸ್ಟ್ಗೆ ಯಾನು ದಾಯ ಬತ್ತೀನಿ ಸಡನ್ ದಾಯ ಬತ್ತೀನಿ ಇಂದ ನಿಕ್ಲೆಗ್ ಗೊತ್ತಾಂಡತೆ ನನ್ನ ದುಂಬಗ ನಿಕ್ಲೆಗ್ ಎಡ್ಡೆಡ್ಡ ವೀಡಿಯೋಸ್ ಮಾತ ಬರ್ರೆ ಉಂಡು ಕಾತೊಂದಪ್ಪಲೆ ಬಾಯ್. ಎಂಕಲ್ ಉಂಡತೆ ಈ ನೀ ಬತ್ತದು ಫಸ್ಟ್ ಮಂತಿನ ಬೇಲೆದಾದ ಪಂಡ ಎಂಕಲ ಪ್ಲೇಟ್ ತೀಯರತೆ ಫಸ್ಟ್ ಎಂಕಲ್ ಪ್ರೋಗ್ರಾಮ್ದ ಉಲೈಪ ಒಂದಲ್ಲ ಫಸ್ಟ್ ಒಂಜಿ ಬಂಜರ ವನಸುಮಂತ ಪಂಡ ಹೊರಪೋದು ಅಲ್ಪ ಕುಲ್ಲಿ ಬೋಕೆಲ್ಲ ಕೆರೆ ಹಾಪುಜಿ ಬಂದು ಫಸ್ಟ್ ಎಂಕಲ್ ವನಸ್ತಡೆ ಪೋಯ್ನಿ ಮಂಡೆ ಕಟ್ಟ ಅಂಜನೆಟೆ ಒಟ್ರಾಸಿ ಸೆಕೆ ಉಂಡಾಯ್ತದೆ ನೀರು ಸ್ಪ್ರೈಟ್ ಮತ್ತು 19 ದಯಪಂಡ ಹೊರ ಎಂಕಲ್ ನನ್ನ ಪ್ರೋಗ್ರಾಮ್ ಕೇರ ಕುಲ್ಲಿ ಬೋಕ ಅಲ್ಪರ್ದು ಲಕ್ಕುಜ ಅಂದು ಮೊಗಲ್ ಬ್ಯಾಂಗ್ಳೂರ್ದ ಟೀಮ್ ನನ್ನಲ್ಲ ವೈಜರ ಎಂಕಲ್ ಕಾತೊಂದುಲ್ಲ ಏಪ ಬರ್ಪೇರಂದು ವನಸು ಮಾತ್ರ ಸೂಪರ್ ಇತ್ತು. ನಾವೇ ಭಾರಿ ಶೋಕದ ವನಸು ಎಂಕಂತ ಇಷ್ಟ ಬಂಜಿ ಫುಲ್ ಆಂಡು ನಿಖಲ್ ಎನ್ನಾರು ಮಾತೆಲ್ಲ ಮೊಗಲ್ ಪ್ರೋಗ್ರಾಮ್ ದಡೆ ಉಲೈಪ ಒಂದೆಲ್ಲ ವನಸು ಹೋತಿರಂದು ಅಲ್ಪ ರಶ್ ಕಮ್ಮಿ ಇತ್ತು. ನಾವೇ ಅಂಚ ರಪ್ಪ ಒಂಜಿ 100 ವನಸು ಮಂತ್ ಬರ್ತೀನಿ ನಿತ್ತದಿಲ್ಲ ಅವಳು ರಶ್ ಕಾರ್ ಪ್ಯಾಡ್ರೆ ಜಾಗಿತ್ತು ಅಲ್ಲ ಮಂಡೆ ಕಟ್ಟ ಇರಿಯಂಗಿಲ್ಲ ಕ್ಯಾಮರಾಮ್ಯಾನ್ ಬೇ ಅಂಚ ಬೇನಾಪನ್ ಕೈ ಓಕೆ ಎಂಕಲ್ ನಾನು ಉಲೈಪಪ್ಪ ನನ್ನ ನಿಕ್ಲಿಗೆ ಅಲ್ಪ ಹಾಕಿಲ್ಲ ಪ್ರೋಗ್ರಾಮ್ದ ಅಲ್ಪ ತಿಕ್ವ ಮಾತಾಡ ಬಲೆ ನಿಕ್ಲ ತೂಲೆ ಪ್ರೋಗ್ರಾಮ್ दादा ಯಾನುಂಡತೆ ಟೌನ್ ಹಾಲ್ ಗಪಗ ಡಿಗ್ರಿದ ಡ್ಯಾನ್ಸ್ ಕಾಂಪಿಟೇಷನ್ ಬೈದ ಇರ್ದಕ್ಕೆ ಇನ್ನೇ ಬರ್ಪುನಿ ಒಂದು ನಮ್ಮ ತುಳುನಾಡಿದ ಸಂಸ್ಕೃತಿ ಸಂಪ್ರದಾಯ ಆಚಾರ ವಿಚಾರ ಕಲಾ ಶ್ರೀಮಂತಿಕೆ ಬೊಲ್ಪುಗು ನಕದು ಸುರುಕು ದೈವ ದೇವರನ್ನ ಸುಗಿಪುನ ತುಳುವೆರೆ ಸಂಪ್ರದಾಯ ಮೂಲು ದೈವಲು ಆಡಂಬರಗೂ ಒಳ್ಳೆಯ ಉಡಲ್ದ ಭಕ್ತಿಗೂ ಮಾತ್ರ ಒಳ್ಳೆಯುವ ಅಲೆ ಬೊಲ್ಪುಗು ನಕದು ಕಂಡದಂಚಿಪೋಪನ ಕೊರಲು ಒಂದು ತುಳುವ ಸಂಸ್ಕೃತಿ ನಮ್ಮ ತುಳುನಾಡಿಡು ಕೂಡು ಕುಟುಂಬ ಹುಲ್ಲೆ ಕೆಲ್ತಿ ನಕದು ಇಲ್ಲದ ಉಳ್ಳೈಡು ಪೊಂಚೋಲು ತಂಜನಗ ಬೆಂಜನ ತಯಾರ ಮಲ್ಕರಡ ಬಾಕಿದಗಲ ಕೊಂಚಿ ಕಟ್ಟ ತಪ್ಪು ಪಜಿರು ಆಂಡ್ ಹುಲ್ಲೆ ಕಾಂಡದ ಬೇಲೆ ಮಾತ ಮುಗಿತದು ತನ್ನ ಜೋಕ್ಲಿಗೆ 2 ಅಕ್ಷರ ಬರವು ಕಲ್ಪಾವಡು ಪಂಪುನ ಆಸೆಡು ಅಪ್ಪೆ ಕುಲ್ಲೊಂದು ಬೀಡಿ ಕಟ್ಟನ ಕೊರಲು ನಮ್ಮ ಮಾತ ಅಪ್ಪೆ ಸುರುದಿನ ಬೀಡಿಡು ಬದುಕು ಕಟ್ಟಿನಕ್ಲತೆ ರಾತ್ರಿ ಪಗಿಲು ಕಟ್ಟಿನ ಬೀಡಿದ ಮಜಿಡು ಕರ್ಪೆಲೆ ಕಂಡ ನೆನಪಾಲು ಬಂಚಿದ ಬಡವುದು ತುಳುನಾಡು ಬೇಲೆ ಏತ್ಲಾ ಉಂಡು ಅಲ್ಲಿ ಸೇಸಪ್ಪನೆ ಕಡಲಿಗೆ ಬಲೆ ಬೀಸುತ್ತೇವೆ ಮೀನು ತಿಕ್ಕಿನಿ ಅಪ್ಪಕ್ಕನ ಸೈಕಲ್ ಬದುದುಲ್ದುದಾಂಡೆ ಅಪ್ಪಕ್ಕನ ಸೈಕಲ್ ಬಂದಾಗ ಕಮಲಕ್ಕನ ಬಟ್ಟಿಲ ಬರ್ತದೆ ಸೇಸಪ್ಪನ ಸಾಯಿಗೆ ಮಾತ ಮೀನು ತುಂಬೇರಾದೆ ಹಂಗಂದ್ರೆ ಎಂಕಲ ಗೊಬ್ಬರಕ್ಕೆ ಬಾಡ್ರಣ ಅಲ್ಲ ನಿಕ್ಕಲ ಸೇಸಪ್ಪಣ್ಣೆ ಬರೀ ಕೊಂದ ದಿತ್ತರತ ಕೊನೋ ಕಲಿ ಕಾಂತಪ್ಪಣ್ಣೆ ಬೊಲ್ಪುಗುಲಕ್ಕದ ಮೂರ್ತೆಗೆ ಪಿದಾಡ್ತೇವೆ ಕಾಂತಪ್ಪಣ್ಣನು ಓಡೆ ಕನ್ನಡ ದೃಷ್ಟಿದೀನ ಅಂತೋನಿ ಪೊರ್ಬುಲು ತಾರಿದು ಜಪ್ಪರ ಗೊತ್ತುಚಿ ಪೊರ್ಬುಲು ತಯಾರು
ಕಾಂತಪ್ಪಣ್ಣೆ ಕೋರಿನ ಕೈಟು ಪತ್ತಿರ್ನಾಡ ಆನಿ ಓಲ ಆಂಡಲ ಕೋರ್ದಟ್ಟ ಖಂಡಿತ ಕಟ್ಟಗಿರಿದಣ್ಣ ತೋದು ಕಾಂತಪ್ಪಣ್ಣನ ಬಳಿದ ನಮ್ಮನೆ ವಾಪರಸು ಅದೇ ಅಂಥೋನಿ ಕೊಡುಗಲು ಬಚ್ಚಿರ ಮಾದ ಬಿಡದ್ದು ಕಾಂತಪ್ಪಣ್ಣನ ತುಳಿನೇ ಕೊರ್ಬುಲ್ನ ಬಚ್ಚಿರೆ ಅಲ್ಪನೆ ಕೊರ್ಬುಲು ಕಟ್ಟೋದು ಬಚ್ಚಿರೆ ಕಿದಕ್ಕೆ ಎಂಕಲ ನಡತ ಒಗ್ಗಟ್ಟು ತುನಗ ಮಸ್ತ್ ಖುಷಿ ಆಗ್ಬಿಡು ಸ್ವಾಮಿ ಸತ್ಯವೇ ಸೂರ್ಯ ಚಂದ್ರ ಕಾಲ ಮುಟ್ಟಲ ಎನ್ನ ತುಳುನಾಡು ಇಂಚಿನೆ ಒಗ್ಗಟ್ಟಿಡಿಪ್ಪಡು ನಿನ್ನ ತುಳುನಾಡು ಒಗ್ಗಟ್ಟಿಡಿಪ್ಪುಡು ಕಲ್ಪನವು ನಿನ್ನ ಭ್ರಮೆ ಮುಲ್ತ ಜನಕುಲು ಒಗ್ಗಟ್ಟಿಡಿತ್ತಂಡ ಎಂಕ್ಲನ ಬೇಡ ಬೈಪುಜಿ ಎಂಕ್ಲನ ಬೇಡ ಬೇಯುಡುಂದಾಂಡ ನಿಕ್ಕಲ ನಡುತ್ತ ಒಗ್ಗಟ್ಟನು ಪುರಪ್ಪಡ ದಾದೆ ಪಪ್ಪ ದಾದೆ ಬೊಬ್ಬೆ ಕಾಲೇಜ್ ಮಗ ಕನ ಕಟ್ಟಿನಿ ಪುಳ್ಯಕಾಡ ಕಟ್ಟಿನ ಕನ ನಿಜಾಪುನಿಗೆ ಅಲ್ಲ ಈಗ ನೋನಿ ನಿಜಾಯಿಜಿನ ಯಾವು ಮಗ ಪಲ್ಲಕ್ಕ ಇನಿ ಮೂರ್ನ ಜಾತ್ರೆಕ ಅಂದ ಪಪ್ಪ ಬಯ್ಯಗೋರ ಹಂಚಿ ಹೋದು ಬರೋಡು ಅವ ಪಪ್ಪ ಯಾನಿತ್ತ ಪೋದಿಪುವೆ ಬಯ್ಯಾನಗ ನಿಖಲ್ ಮಾತಿರ್ಲ ಒಟ್ಟುಗು ಬಲೆ ಎನ್ನ ತುಳುನಾಡಿದ ಸಂಸ್ಕಾರ ಸಂಸ್ಕೃತಿ ಕಡಮುಟ್ಟಲ ಇಂಚನೆ ಓರಿಂದ ಯಾರು ಮಾತೆರು ಒಗ್ಗಟ್ಟುಡುಲ್ಲೆಂದು ಖುಷಿಟುಲರೇಡ ನಿಖಿಲ ಒಗ್ಗಟ್ಟಿಗೆ ಎಂಕಲು ಪುಳಿಪುಂಟು ದಾತಡೆ ನನ್ನ ಎಂಕಲ್ನ ಗೊಬ್ಬುರು ಕಾಲಿಗೊಬ್ಬತ್ತೆ ಒಂದು ನತ್ತರದ ಗೊಬ್ಬು ಏ ಪರಪ ದಾದ ನಡತೊಂದುಂಡುದು ಒರ ಕಣ್ಣು ಬುಲಾದ ದೂರ ಯಾರು
ಹೀರೋಯಿನ್ ಪಿಕ್ಚರ್ ಅಲ್ಲ ಅವರು ತೋಲ ನಿನ್ನ ಮೂಡ್ದ ಜೋಕುಲ್ಲಾನೆ ದೂರ ಮಗ ಎಂಕ್ಲೆ ಶಾಲೆಗೆ ಈ ಶಾಲೆ ಮಗ ಒಂದು ಎಂಕಲ ಬಣ್ಣ ಮಗ ನಿಖಿಲ ಬಣ್ಣ ಕೇಸರಿ ಒಂದು ಪಚ್ಚೆ ಪವಿತ್ರವಾದ ಎಲ್ಲ ರಾಷ್ಟ್ರಕೂಟದ ಬಣ್ಣ ತ್ಯಾಗದ ಸಂಕೇತವಾದ ಕೇಸರಿ ಶಾಂತಿದ ಸಂಕೇತವಾದ ಬಲ್ದು ಸಮೃದ್ಧಿದ ಸಂಕೇತವಾದ ಪಚ್ಚೆ ಬಣ್ಣನೆ ಮೂದಿ ಧರ್ಮದ ಬಣ್ಣನೆ ಇನಿ ಬರೀ ಹಿಂದೂ ಮುಖಂಡ ಸೈತಿಂದ ಅದನ್ನ ಬರೀ ಮುಸ್ಲಿಂ ಮುಖಂಡ ಸೈತಿಂದ ಅದನ್ನ ಬರೀ ಕ್ರೈಸ್ತ ಮುಖಂಡ ಸೈತಿಂದ ಊರಿಡೀ ಬ್ಯಾನರ್ ಪಾರ್ದು ಶ್ರದ್ಧಾಂಜಲಿ ಸಭೆ ಮಲ್ಪುವ ಹಣ ದೇಶಗೋಸ್ಕರ ಸೈತಿನ ಸೈನಿಕನ ಬ್ಯಾನರ್ ಬುಡಿ ಒಂದು ನಿಮಿಷದ ಮೌನ ಪ್ರಾರ್ಥನೆ ಮಲ್ಪುನ ಸೌಜನ್ಯದ ನಮಡೆಚ್ಚಿ ಇಂಚಿನ ಆದರ್ಶ ವ್ಯಕ್ತಿಗಳು ಬಿಟ್ಟಿನ ನಾಟು ನಿಮಗೆ ಮಾಡ ಖುಷಿ ಕಿಪ್ಪುವುದು ಜನ ತುಳುವಪ್ಪ ತನ್ನ ಡೆತ್ತು ತಿಂತಾನೆ ಹಣ ಈ ನಿಖಿಲ ಕಟ್ಟುಗಳನ್ನ ತುಳಿದು ಜನ ತುಳುವಪ್ಪ ತನ ಕಂತ ಮಾಡಲಾಗತ್ತೇನೆ ರಾಜಕೀಯಗಳ ಗೊಬ್ಬುಡು ಪಾಪದಗಳಿಲ್ಲದ ಜೋಕುಲು ಸಾದಿಡಬಹುದು ಸೈಪುಲಾಗತ್ತೇನೆ ಅಂಗಜ ರಾಜಕೀಯದಕ್ಕೆಲ್ಲ ಬೇಳೆ ಬೇಪಾರಗೋಸ್ಕರ ಎಂಕಲ ನಡುಟು ಕೋಮುವಾದದ ವಿಷ ಬೀಜ ಬಿತ್ತೊಂದು ಲೇವೆ ಅಂಗಜ ಸೈತಿನ ಹಿಂದೂ ಮುಸ್ಲಿಮು ಕ್ರೈಸ್ತಿನ ಪಂಪು ನಡೆದು ನರಮಾಣಿ ಪಂಪು ಮುಖ್ಯ ಅದೇಜ ಅದು ನಮ್ಮ ಜೀವನ ನೆತ್ತರದ ಬಣ್ಣ ಅಂತ ಒಂದೇ ಉಂಡ ಅಂಚನೆ ಕೇಸರಿ ಒಂದು ಪಚ್ಚೆ ಒಂದೇ ರಾಷ್ಟ್ರಧ್ವಜ ಬಣ್ಣವಾದ ಬೆಳೆಗಳು ಪ್ರತಿ ಇಲ್ಲಿರುವವರಿ ಸೇನಾಗಿ ಬಿಟ್ಟರು ನಮ್ಮ ಮಾತ ಪಂಪ ಸ್ನಾನ ಮಾಡತಿ ಕಜ್ಜಿ ಅಡ ನಮ್ಮ ಮಾತ ಒಗ್ಗಟ್ಟಿನ ಹೋರಾಟ ಮಾಡ್ತಿಂದ ತಿಕ್ಕೋಣ ಸ್ಥಾನಮಾನ ಖಂಡಿತ ತಿಕ್ಕೊಂಡು ಮಗ ಜಾತಿ ನಮ್ಮ ಮಾತ ಒಂದೇ ಜಾತಿ ಮನುಷ್ಯ ಜಾತಿ ಒಂದು ಯಾರು ಬಂದ್ಬಿಡತ್ತೆ ಅಲ್ಲಿ ಆರು ಬಂದ್ರು ನಾವೇ उनकले हाँ मन पर आई बनाए या निकल बाते रहे ना जाते नो सुपर कांसेप्ट सुपर इत्ते बट रहे हाँ यजमान ಎಡ್ಡಾಯ್ತನ್ ಕಾನ್ಸೆಪ್ಟ್ ಶೋಕ್ ಆತ ಅಂದ ನಿಖಿಲ್ 17 ಪಾಯಿಂಟ್ ನಿಖಿಲ್ ಇಜ್ಜಾರ್ ಏನ್ ಸಾಂಡ್ ಸೂಪರ್ ಕಿತ್ತು ಪಾನ ಅಂದ್ ಎಡ್ಡ ಈ ಪಂದ ಎಂಚಾತಂದಕ್ಲ ನಮ್ಮ ತುಳುನಾಡ್ದ ಕಲ್ಚರ್ ಪೂರ ಐಟ್ ಬಾಯ್ದು ಅಂದಂದು ಫುಲ್ಲು ಪಾಡ್ವ ವಿಡಿಯೋ ರಾಕ್ ಅಂದ ನಿಖಿಲ್ ಪಾನೋಡು ಎಂಕ್ಲೆಗ ಮೊಕ್ಕಲ್ನ ಕಾನ್ಸೆಪ್ಟ್ ಮತ್ತೆ ಎಂಚಾತ ನೋಡ್ಲಿರಿ ಮೊಕ್ಕಲು ಮೊಕ್ಕಲಿಂತ 4 ಗಂಟೆಗೆ ವನಸ ಒಂದುಂಡಿಗೆ ಅದೇ ಖಾಲಿ ಬಟರ್ನ ಪ್ಲೇಟ್ ಒಂದು ಧನುಷತೆ ಇದು ಧನುಷತ ನಾನು ತೂದು ಗುರ್ತ ತಿನ್ನೆ ಓಕೆ ಅಂಕಲ್ ಬೀದಾಡ್ವಾ ಶೋಕ್ ಆತ ಬಾಯ್ ನೇಂಗಲ್ ಆಟದಾರ ಮೂಲ ವನಸ್ ಮಂತೊಂದುಲ್ಲೇರ್ ಕೊರ್ಲಾತಂಡಿಯಾ ನಾ ಮುಟ್ಟುವವರ ಶೋಕ್ ಆತ ಹಾಯ್ ಎಡ್ಡಾಚನ್ ಪ್ರೋಗ್ರಾಮ್ ಅಂದ ಶೋಕ್ ಆತನ್ ಪೂರ ಹಾಯ್ ಎಡ್ಡಾಚನ್
ಹೆಂಗ್ ಬಾಲ ಇಂಕ ಒಂದು ಎನ್ನದೆತ್ತು ಜಾಲ್ ಬರ್ಪಲ್ಲ ಸ್ಟೇಜಿಗೆ ಓಲಲ್ಲ ಅಲ್ಲ ಏಯ್ ಇಡಲೆ ಹಾಯ್ ಬನ್ನೆ ಹಾಯ್ ಶೋಕಾದ ನಾವೇಜ್ನ ಥ್ಯಾಂಕ್ಸ್ ಬನ್ನೆ ಥ್ಯಾಂಕ್ ಯು ಇಜ್ಜಾ ಅವಿಜ್ಜಿ ಶೋಕಾದ ಪ್ರೋಗ್ರಾಮ್ ಆದ ಪಿದಾಡೊಂದಿಲ್ಲ ಇಲ್ಲಾಗ ಎಡ್ಡ ಹತ್ತಂಡು ಡೆನ್ನಂದ್ರೆ ನನ್ನ ಪ್ರೋಗ್ರಾಮ್ ತಾಲ ಪಲ್ಲೇದೆ ನಿಖಲ ಇಂಚಿನ ಓಕೆ ಇಡಗಿನಿತ ವ್ಲಾಗ್ ಎಂಕಲ್ ಮುಗಿತೊಂದಿಲ್ಲ ನಿಖಿಲಿಗೆ ನಮ್ಮ ವಿಜಿನಕ್ಲ ಟೀಮ್ ದ ಪರ್ಫಾರ್ಮೆನ್ಸ್ ಎಂಜಾಯ್ ಆದಂತ ಬಂದು ಎಂಕ್ಲೆ ಕಮೆಂಟ್ಸ್ ಮನ್ಪಲ್ಲ ಎಂಕ್ಲೆಗಂತೂ ಲೈವ್ ಆದತ್ತು ಮಸ್ತ್ ಇಷ್ಟ ಅಂಡ್ ಶೋಕ್ ಆತಂಡ ಓಕೆ ನಿಕ್ಲೆಗಿನಿತ ಬ್ಲಾಗ್ ಇಷ್ಟ ಆದಿತ್ತಂಡ ಲೈಕ್ ಮಂತದ ಕಮೆಂಟ್ ಮನ್ಪಲೆ ಅಂಚನೆ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಆತ ಜರ ಸಬ್ಸ್ಕ್ರೈಬ್ ಆಲೆ ಬೊಕ್ಕ ಇನ್ಸ್ಟಾಗ್ರಾಮ್ ಲೈಫ್ ಆಫ್ ತುಳಸ್ ಮನ್ಪುರ ಪೇಜ್ ಉಂಟು ಮಾತೆಲ್ಲ ಫಾಲೋ ಮನ್ಪಲೆ ಯಾನ್ ಬ್ಯಾಂಗ್ಳೂರು ಊರಿಗೆ ಬೈದೈತೆ ಅಂಚನೆಟೆ ಬಸ್ಸ ಬರೋಂದುಂಡು ಪಂಡ ಎಡ್ಡನರ ಮನೇಲಿ ಊರು ಬಂದಾಗ ಬಸ್ಸ ಬರ್ಪುಂಡಿಗೆ ನಿಗಲೇವರ ಮೂಲೆ ಎಪ್ಪನಕ್ಲದ ಎಂಕಲ್ ಅಲ್ಪಾರ್ದಿಂಚಿ ಬರ್ಪುನಿ ದಯಪಂಡೆ ಲಾಸ್ಟ್ ಟೈಮ್ 1 ಮಂತ್ ಬತ್ತಿತ್ತೆ ಬರ್ಸಡ್ ಇಲ್ಲು ಜಪ್ಪೆರೆತ್ತಿಜಿ ಸೇಮ್ ಅಂಚನೆ ಈ ಟೈಮ್ ಲಾವೊಂದುಂಡು ಬಟ್ ಒಂದು ಬರ್ಸ ಒಂಚೂರು ಬರಡು ಉಂತಾಡು ದಯಪಂಡೆ ಎಂಕ್ ನನ್ನ ಮಸ್ತ್ ತಿರ್ಗೆರೆ ಮಾತ ಪಾರಂಡು ಪರನೀತ ವ್ಲಾಗ್ ನಡೆ ಮುಗಿತಂದಲ್ಲ ಬಾಯ್ ಇಂದೇ ಕುಡ್ಲಾಡು ಫುಲ್ಲು ಬರ್ಸ